ನಮ್ಮ ಕುಡ್ಲ ವಾಹಿನಿ ವರದಿಗಾರ ರಘುನಾಥ್ ಎಂ ವರ್ಕಾಡಿ ಬರೆದ ತುಳುನಾಡಿನ ಜನರ ಆಚಾರ ವಿಚಾರಗಳ ಮಾಹಿತಿ ಇರುವ ಓಪತ್ತಿ ಮಾಲೆ ಕೃತಿಗೆ ಮುನ್ನುಡಿ ಬರೆದ ತುಳು ಜಾನಪದ ವಿದ್ವಾಂಸ ಹಿರಿಯ ಸಾಹಿತಿ ಅಮೃತ ಸೋಮೇಶ್ವರ ಅವರಿಗೆ ಅಭಿನಂದನಾ ಕಾರ್ಯಕ್ರಮ ನಿನ್ನೆ ಸಂಜೆ ಅಮೃತ ಸೋಮೇಶ್ವರ ಅವರ ಮನೆ ಒಲುಮೆಯಲ್ಲಿ ನಡೆಯಿತು. ಮಂಗಳೂರಿನ ಶ್ರೀನಿವಾಸ ವಿಶ್ವವಿದ್ಯಾನಿಲಯದ ಪ್ರೊಫೆಸರ್ ಎಂಎಸ್ ಕೋಟ್ಯನ್ ಅಧ್ಯಕ್ಷತೆ ವಹಿಸಿದ್ರು. ಅಮೃತ ಸೋಮೇಶ್ವರ ಅವರಿಗೆ ಓಪತ್ತಿ ಮಾಲೆ ಕೃತಿ ನೀಡಿ ಪತ್ನಿ ನರ್ಮದಾ ಸೋಮೇಶ್ವರ ಜೊತೆ ಸನ್ಮಾನ ಕಾರ್ಯಕ್ರಮವನ್ನು ನೆರವೇರಿಸಿದ್ರು. ಅಮೃತ ಸೋಮೇಶ್ವರ ಮಾತನಾಡಿ, ನನ್ನ ಶ್ವಾಸ ಚಿಕ್ಕದು ಆದ್ರೆ ನಿಮ್ಮ ವಿಶ್ವಾಸ ದೊಡ್ಡದು ಅಂತ ಹಿರಿಯ ಸಾಹಿತಿ ಪರಮೇಶ್ವರ್ ಭಟ್ ಹೇಳಿದ್ದಾರೆ. ಅದರಂತೆ ನಾನು ಮಾಡಿದ ಚಿಕ್ಕ ಸಾಹಿತ್ಯ ಸೇವೆಯ ಕೆಲಸಕ್ಕೆ ನೀವು ದೊಡ್ಡ ವಿಶ್ವಾಸ ಇಟ್ಟಿದ್ದೀರಿ ಅಂತ ಹೇಳಿದ್ರು. ಮಂಗಳೂರು ಆಕಾಶವಾಣಿ ಉದ್ಘಾಟಕರಾದಂತಹ ಪ್ರವೀಣ್ ಅಮ್ಮೆಂಬಳ, ಮಂಗಳೂರಿನ ಕೆನರಾ ಪದವಿ ಪೂರ್ವ ಕಾಲೇಜಿನ ಉಪನ್ಯಾಸಕ ಅರುಣ್ ಉಳ್ಳಾಲ್, ಮಂಗಳೂರಿನ ನಾರಾಯಣಗುರು ಯುವ ವೇದಿಕೆಯ ಸಲಹಾ ನಿರ್ದೇಶಕ ನೀಲಯ ಎಂ ಅಗರಿ ಉಪಸ್ಥಿತರಿದ್ದರು. ಕಬಿದಿಮಬ್ಬು ಮಯಕೊಡೆನ್ನ ಕಬಿದಿಮಬ್ಬು ಮಯಕೊಡೆನ್ನ ಕೈನ ಪತ್ತು ನಡಪಾಲೆ ಓ ಭಗವತಿ ಓ ಬ್ರಾಹ್ಮರಿ ಓ ಭಗವತಿ ಓ ಬ್ರಾಹ್ಮರಿ ಪುಣ್ಯದೊಂದಿ ಪರಿಪೂಯಿರೆ ಮೈಮೆದಾಮ ಮೇರುಯಿರೆ ಪುಣ್ಯದೊಂದಿ ಪರಿಪೂಯಿರೆ ಮೈಮೆದಾಮ ಮೇರುಯಿರೆ ಕರುಣೆದೊಂಜಿ ಕಣ್ಣುಯಿರೆ ನಲ್ಮೆದೊಂಜಿ ನಿರೆಲು ಈರೆ ಓ ಭಗವತಿ ಓ ಬ್ರಾಹ್ಮರಿ. ಒಪ್ಪತ್ತಿ ಮಾಲೆ ಪನ್ಪನ ಈ ಒಂಜಿ ಅಪೂರ್ವವಾಯಿನ ಒಂಜಿ ಬೂಕು ನಮ್ಮ ಇಷ್ಟೇರು ಶ್ರೀಮಾನ್ ರಘುನಾಥ ಎಂ ವರ್ಕಾಡಿ ಮೇರ್ ಬರ್ತೇರು ಪಕ್ಕನೆ ತೋಪನಾಕಲಿಗೆ ಅಥವಾ ವಿಚಾರ ಮಲ್ಪನಾಗ ಒಪ್ಪತ್ತಿ ಮಾಲೆ ನೋಡ ಇಂಚಿನ ಅಂದು ಪಕ್ಕನೆ ಗೊತ್ತಾವಂದ ಅಣ್ಣ ನಮ್ಮ ತುಳುನಾಡದ ಸಾಂಸ್ಕೃತಿಕ ರಂಗೋಡು ಒಂಚೂರು ಪರಿಚಯ ಐತ ಒಂಚೂರು ಪೊಲಬು ಇತ್ತಿನ ಹಾಕ್ಲಿಗೆ ಒಪ್ಪತ್ತಿ ಮಾಲೆ ಪನ್ಪನವು ಒಂಜಿ ವಿಶೇಷವಾಯಿನ ಒಂಜಿ ಪೂ ಅವು ಇಂಚ ತೂಯರ್ ತಿಕ್ಕುನ ಅಂತ ಭಾರಿ ಕಡಿಮೆ ಅಂಚಿನ ಒಂಜಿ ಪೂತ ಒಂಜಿ ಶೀರ್ಷಿಕೆ ಕೊರೆದು ಶ್ರೀಮಾನ್ ರಘುನಾಥ ಎಂ ವರ್ಕಾಡಿ ಅರಿತೆ ಪ್ರತಿಭಾವಂತ ಸಾಹಿತ್ಯಾರು ಆರು ಒಂಜಿ ಸರ್ವಾಂಗ ಸುಂದರವಾಯಿನ ಈ ಬೂಕನ್ನು ಬರೆತೇರು ಇಂದೇನು ನಮ್ಮ ಮಾತ ಓದುದು ಆಯ್ತ ಸ್ವಾರಸ್ಯನು ಸ್ವೀಕಾರ ಮಲ್ಪಡೊಂದು ಯಾನು ಕಳಕಳಿಯಡು ನಟ್ಟೊಂದುಳ್ಳೆ ಐ ಓಪತ್ತಿ ಮಾಲ ಪಡಿ ಇಂಗ್ಲ ಸುರುಕು ಇಂಚಿನ ಒಂಚೂರು ಒಂಜಿ ಜ್ಞಾನದ ನೆಟ್ಟು ಇಂದ್ವಾನ್ಬೇಕ ಇಂಚಿನ ಇಂದು ಒಂಜಿ ವಿಶೇಷವಾಯಿನ ನಮ್ಮ ತುಳು ಸಂಸ್ಕೃತಿಗೆ ಒಂಜಿ ಅಂಟೊಂದನ ತುಳು ಸಂಸ್ಕೃತಿಗೆ ಒಂಜಿ ಐತ ಒಂಜಿ ಬಾಂಧವ್ಯ ಇತ್ತು ನಂಚಿನ ಒಂಜಿ
ಪುರ್ಪ ಪನ್ಪುನ ಇನಿ ಅಕ್ಷರ ಪನ್ಪುಲ ಒಂಜಿ ಪುರ್ಪ ಅಕ್ಷರದ ಕಮ್ಮೆನ ಇನಿ ಅಮೃತ ಸೋಮೇಶ್ವರ ಆದುಪ್ಪು ರಘುನಾಥ ವರ್ಗ ಏರೆ ಆದುಪ್ಪು ಅಕ್ಲ ಬರೆಯಂಚ ಅಕ್ಷರಲು ಒಂಜೊಂಜಿ ಪುರ್ಪಲ ಅದು ನಮಕ ಕಮ್ಮೆನ ಕೊರ್ಪ ಅಮೃತರ ಪಾತ್ರೆ ಇತ್ತು 1 ಗಂಟೆ ಮೂರು ಕೋವಿಲದ ಪಾತ್ರೆಲ್ಲ ಏರುಗಳು ಮೂರ ತಡಾಪುಜಿ ಕುಲ್ಲುದು ನಮಕೇನು ಆಂಡ ಏತ್ ಸಂದರ್ಭೋಚಿತ ಐನು ನಮ್ಮ ಕಲ್ಪೋಡ ಐನ ಗುಣ ಇತ್ತೆ ಈ ಮೈಕದೆದುರು ಅರಬೈ ಪಾಡ್ನಾಗ ಇದೇನು ಭಾರಿ ನೆನಪುದೇವ್ರು ಅಮೃತರ ಆತ್ತು ವಿದ್ವತ್ತಿತ್ತನಲ್ಲ ಏತ್ ಸಂದರ್ಭೋಚಿತವಾದ ಏತ್ ಅಡೆ ಒಪ್ಪುನೈನು ಪಾತಿರು ಒಂಜಿಲ ಅವ್ರು ಪಿದೈ ಬೋತಿದ್ರು ಆ ಪಾತ್ರೆ ಇಂದು ಇಂಕಲ್ ಕಲ್ಪೋಡ ಐನು ಪದಕುಲೇನು ಅಜತ್ತದೆಂಚ ಪಾಡಿಯರು ಐನ್ಲ ನಮ್ಮ ಆ ಶ್ವಾಸ ವಿಶ್ವಾಸ ಅದು ಪಾಡು ಬಾಕಿದ ಅಜತ್ತದವರು ಬಾರಿ ಜೋಪಾನವಾದ ಪಾಡುವ ಕ್ರಮ ಇಂದು ಎನ್ನ ವೈಯಕ್ತಿಕವಾದ ಎನ್ನ ಬದುಕಿಗೂ ಬಾರಿ ಪ್ರಭಾವ ಬೀಳ್ತಿದೆ ಇತ್ತೆಲ್ಲ ಇರು ಏರ್ನ ಸ್ಟೈಲ್ಡ್ ಪಾತ್ರೆ ಬರೋದು ಕೇಳ ಯಾನು ಬಂದ್ಕೊಂಡು ಯಾನು ಅಮೃತರ ಸ್ಟೈಲ್ಡ್ ಪಾತ್ರೆ ಇತ್ತು ಕರ್ನಾಟಕ ಪ್ರಶಸ್ತಿ ಇತ್ತು ಬಾರಿಗೆ ತಡವತ್ತಿಕ್ಕಿನ ಅರುಣ್ ಪಂಡಿತ್ ಭಾರಿ ತಡವತ್ತಿಕ್ಕಿನ ಅರಿಗೆ ಇತ್ತೆತ್ತ ಅರಿಗೆ ಏಪನೆ ತಿಕ್ಕೋಡಿನ ಪ್ರಶಸ್ತಿ ಪದ್ಮಶ್ರೀ ಪ್ರಶಸ್ತಿ ನಿಜವಾದ ತಿಕ್ಕೋಡಿತ್ತು ದಯಬಣ್ಣಗ ಒಂದು ತುಳುವೆರ್ನ ಈ ಒಂದು ಸಂಸ್ಕೃತಿನ ಅಥವಾ ನಾನು ಇನ್ನೇನು ಅವಿನ ಸಂಪೂರ್ಣವಾದ ಜನಗಳಿಗೆ ತೆರಿಪವನಿರು ಆ ತುಳು ಶಬ್ದನೇನು ಇತ್ತದಕ್ಕೂ ಪೂರ ಬೊಡೇನ ಹತ್ತು ಶಬ್ದ ದೇವಣ್ಣ ಪದಕೋಶ ಉಂಡ ಇತ್ತು ನಂಗೆ ಕುಂದುಂಡ ಕಲ್ತುಂಪ ನಮ್ಮಲ್ಲಿ ಪಾಂಡ ಆ ಕಾಲೋಡ್ಲ ಅಂಚಿನ ಪದಕ್ಕೇನು ಪೂರ ಬರೀತೀರಿ ಆ ತುಳು ಶಬ್ದನೇನು ಉಪಯೋಗ ಮಾಡ್ತಿದ್ದೀರಿ ಬಂದಾಗ ನಿಜವಾದ ಆ ಗೌರವರೆಗೆ ಸಂದೋಡಾಯನ ಅಂಚಿನ ಕೈಟ್ ಆ ಓಪತ್ತಿ ಮಾಲೆದ ಪುಸ್ತಕ ರಘುನಾಥ್ ವರ್ಕಡಿ ಬಣ್ಣಕ ಅರ್ಧ ಅಂಚನೆ ಅರ್ಧ ವ್ಯಕ್ತಿತ್ವ ಬಂದಾಗ ಅವನಿಗೆ ನೇರ ನುಡಿತ ಪ್ರಾಮಾಣಿಕ ಪ್ರಯತ್ನ ಅರ್ನ ಉಡಾಲ್ ಇಂಚಿನ ಉಂಡು ಅವನಿಗೆ ಏರು ರಡ್ಡು ಪಾತ್ರೆ ಬಂಡಲ್ಲ ಅವಿನಾರು ಒತ್ತೊಂಡಾರ ಯಾರು ಎಂಚಿನ ಅರ್ನ ಮನಸ್ಸು ಉಂಡ ಅವ ಬರೆಯುಡಿ ಅಂಚಿನ ಆ ಪ್ರಾಮಾಣಿಕತೆ ಬರೀನ ಸುರಿತ ಪುಸ್ತಕ ಮಲ್ರಾಯನ ಕಡಂಬಾರ ಮಲ್ರಾಯನ ಬಗ್ಗೆ ಬರೆದಿದ್ದೀರಿ ಅವನ ಭಾರಿ ಪೊರ್ಲು ಬರ್ತಿತ್ತು ನೈತ ಸಂಪೂರ್ಣವಾದ ಚರಿತ್ರೆಯನ್ನು ಬರೀತೀರಿ ಈ ಸರ್ತಿ ಒಪ್ಪತ್ತಿ ಮಾಡಿ ಇಂಕ ಆ ಪುದರಾರಿ ಪನ್ನಿ ಕೂಡಲೇ ಖುಷಿ ಆಂಟು ಆ ಒಂದು ಪುದರ್ ದೇವನಿಗೆ ಎಂಗ್ಲೇ ಗೊತ್ತಿತ್ತು ಈ ಕೊಡಿಚೆನ್ನ ಒಪ್ಪತ್ತಿ ಅನ್ನ ಪೆಜನ ಅದನ್ನ పొడిచిన ಪುದರ್ ಮಾತ್ರ ಗೊತ್ತಿತ್ತು ಒಪ್ಪತ್ತಿ ಮಾಲೆ ಪಂಪಿನೆಲ್ಲ ಒಂಜಿ ಆತು ಶಬ್ದ ಉಂಡು ಅವಲ ಗೊಂಚಲ್ ಆ ಉನ್ನಿಟ್ಟು ಬಂಧನಿಗಿಡ ಆಪಿನಂಚಿನ ಗೊಂಚಲ್ ಪೂನ್ ಪನ್ನಗ ಆ ಪುಸ್ತಕ ನಿಜ ದೇವಣ್ಣಗ ಇನ್ನು ತುಳುವೆರ್ನ ನಂಬಿಕೆದ ಪತ್ತಿನ ದೈವದ ಪತ್ತಿನ ಪ್ರಾಣಿ ಪಕ್ಷಿಗಳ ಬಗ್ಗೆ ಸಂಪೂರ್ಣವಾಯಿನ ಗೊಂಚಲ ಇಟ್ಟು ಅಂಚಾದ ಎಡ್ಡೆ ಪುದರ್ ದೀತಾರೆ ಅವೇನು ಆಯ್ತು ಮುನ್ನುಡಿಲ ಆ ಪೊರ್ಲುಡು ಬರೀತೀರಿ ಈ ಪೊರ್ತುಳು ಅರೆಗೆ ಇರೋರಿಗೆ ಸಂದಾಯಿತ ಮಲ್ತಿನಂತೀನಿ ಒಪ್ಪತ್ತಿ ಬಂದ ಪುಸ್ತಕದ ಸಂದರ್ಭಡು ಎಂಕ್ಲೆ ಬರ್ಪಿನಂಚಿನ ಭಾಗ್ಯ ನೀರು ಒದಗಾಯರ ಪಂಡಿಗೆ ಒಂದು ಎರಡು ಪಾತ್ರೆ